ಸರಿಲ್ಸ್ ಕಿಚನ್ಗೆ ಯಾನ ಸರಿಲ್ ಮಲ್ಪುನ ಸೊಲ್ಮೆಲು ಇನಿ ಯಾನ ಕುಡ್ಲದ ಕೋರಿ ಸುಕ್ಕನ್ ಸಿಂಪಲ್ ಆದ ಡಿಫರೆಂಟ್ ಆದ ಅಂಚನೆ ಟೇಸ್ಟಿ ಆದ ಎಂಚ ಮಲ್ಪೊಲಿ ಪಂಡದ ಪಂದ ಕೊರ್ಪ ಶುರುಟು ನಮ್ಮ ಒಂಜಿ ಪ್ಯಾನ್ ದೆತ್ತೊಂದು ಐಕ್ ರೆಡ್ ಬಗೆತ ಮುಂಚಿನ ಪಾಡ್ದ ಅವೆನ್ ರೋಸ್ಟ್ ಮಲ್ಪೊಡು ಕುದ್ದೆ ಮುಂಚಿ ಖಾರ ಕೊರ್ಪುನು ಅಂಚನೆ ಉದ್ದದ ಕೆಂಪು ಮುಂಚಿ ಕಲ್ಲರ್ಲ ಕೊರ್ಪುಂಡು ಮುಂದಕ್ಕೆ 1 ಟೇಬಲ್ ಸ್ಪೂನ್ ದಾತ ಕೊತ್ತಂಬರಿ ಅಂಚನೆ 1/2 ಟೀ ಸ್ಪೂನ್ ದಾತ ಮೆತ್ತೆ 1 ಟೀ ಸ್ಪೂನ್ ದಾತ ಎಡ್ಡೆ ಮುಂಚಿ 1/4 ಟೀ ಸ್ಪೂನ್ ದಾತ ಓಮ ಪಾಡ್ದು ಅಂಚನೆ ಉಂದೆಗೆ 1 ಟೀ ಸ್ಪೂನ್ ದಾತ ಎಣ್ಣೆ ಪಾಡ್ದು ಉಂದೇನ ಎಡ್ಡೆಡ್ ರೋಸ್ಟ್ ಮಾಡ್ಕೊಡು ಒಂಚೂರು ಪೊತ್ತು ರೋಸ್ಟ್ ಮಾಡ್ತಾನೆ ಅವು ಇಂಚ ರೋಸ್ಟ್ ಮಾಡ್ತಿ ಬೊಕ್ಕ ಉಂದೇನ ನಮ್ಮ ಒಂಚೂರು ನೀರು ಕೂಟದು ಉಂದೇನ ಗ್ರೈಂಡ್ ಮಾಡ್ತದ ಆಯ್ತ ಪೇಸ್ಟ್ ರೆಡಿ ಮಾಡ್ತದ್ದಿ ಓಡು ಮುಲ್ಪ ಯಾನೊಂಜಿ 1/4 kg ದಾತ ಚಿಕನ್ ದೆತ್ತೊಂದೆ ಇತ್ತೆ ನಮ್ಮ ಸುಕ್ಕನ್ ಮಲ್ಪರೆ ಒಂಜಿ ಪಾತ್ರೆ ದತ್ತುಂಡು ಐಕ್ 1 ಟೇಬಲ್ ಸ್ಪೂನ್ ದಾತ ಎಣ್ಣೆ ಅಂಚನೆ 1 ಟೇಬಲ್ ಸ್ಪೂನ್ ದಾತ ತುಪ್ಪ ಪಾಡೊಂದೆ ಮುಲ್ಪ ನಿಕ್ಕಲ್ ಬೋಡಂಡ ಖಾಲಿ ತುಪ್ಪಡೆ ಮಲ್ಪೊಲಿ ಜನ ಎಣ್ಣೆನೆ ಪಾಡ್ದು ಮಲ್ಪೊಲಿ ಐಕ್ ಎಲ್ಲೆಲ್ಲೆ ಕಟ್ ಮಲ್ತಿನ ನೀರುಳ್ಳಿ ಅಂಚನೆ ಕರಿಬೇವು ಸೊಪ್ಪುನು ಪಾಡ್ದು ಫ್ರೈ ಮಲ್ಪೊಡು ನೀರುಳ್ಳಿ ಒಂಚೂರು ಲೈಟ್ ಬ್ರೌನ್ ಆಪನ ಮುಟ್ಟ ಫ್ರೈ ಆಂಡ ಯಾವು ಅದಕ್ಕೆ ಇತ್ತ ನಮ್ಮ ಕ್ಲೀನ್ ಮಲ್ತದ್ದೀತಿನ ಚಿಕನ್ ಪಾಡ್ದು ಮಿಕ್ಸ್ ಮಲ್ಪೊಡು ಒಂಜಿ ಟೀ ಸ್ಪೂನ್ ದಾತ ಮಂಜಲ್ದ ಪೊಡಿ ಅಂಚನೆ ರುಚಿಗೆ ಬೋಡನಾತು ಉಪ್ಪು ಪಾಡ್ದು ಕಂಪ್ಲೀಟ್ ಅದು ಮಿಕ್ಸ್ ಮಲ್ತದು ಒಂದಿನ ಒಂಜಿ 2 ನಿಮಿಷ ಇಂಚನೆ ಮುಚ್ಚಳ ಮುಚ್ಚಂದೆ ಫ್ರೈ ಅವರೆ ಬಿಡೋಡು ಇತ್ತೆ ಒಂದಕ್ಕೆ ಎಲ್ಲೆಲ್ಲೆ ಕಟ್ ಮಲ್ತಿನ ಶುಂಠಿದ ಪೀಸಸ್ ಅಂಚನೆ ಟೊಮೆಟೊನು ಪಾಡ್ದು ಮಿಕ್ಸ್ ಮಲ್ಪೊಡು ಇಂಚ ಕಂಪ್ಲೀಟ್ ಅದು ಮಿಕ್ಸ್ ಆಯ್ಬಕ್ಕ ಒಂಜಿ ಮುಚ್ಚಳನ್ನು ಮುಚ್ಚಿದ್ದು ಒಂದೊಂಜಿ 3-4 ನಿಮಿಷ ಅವೇನು ಬೇಯರೆ ಬಿಡೋಡು ಇತ್ತೆ ಚಿಕನ್ ಆಲ್ಮೋಸ್ಟ್ ಬೇಯ್ತದಂದ್ರೆ ಇತ್ತೆ ಉಂದಕ್ಕೆ ನಮ್ಮ ಆಲ್ರೆಡಿ ಕಡೆದ್ದೀತಿನ ಮುಂಚಿದ ಪೇಸ್ಟನ್ನು ಪಾಡ್ದು ಮಿಕ್ಸ್ ಮಲ್ಪೊಡು ಕೋರಿದ ಪೀಸಸ್ ಮಸಾಲದೊಟ್ಟು ಕಂಪ್ಲೀಟ್ ಅದು ಮಿಕ್ಸ್ ಆದ ಅಂಚನೆ ಐತೊಟ್ಟಿಗೆ ಅವು ಬೇಯೋಡು ಅಪ್ಪಗ ಅವು ಚಿಕನ್ಗೆ ಮಸಾಲ ಕಂಪ್ಲೀಟ್ ಅದು ಒಯ್ತುಪ್ಪುಂಡು ಇತ್ತೆ ಒಂದಕ್ಕೆ ನಮ್ಮ ಪುಲಿನ ಬೋಡಣ ನಮ್ಮ ಕಡೆನಾಗನೇ ಪಾಡೋಲಿ ಪುಳಿತ ರಸನ ಮಲ್ತದ ಅವೇನ ಸೇರ್ಪಾವಲಿ ಒಂಜಿ ಬೌಲ್ದಾತ ತಾರ ಇದ್ದೆ ತಂದು ಅವೇನು ನಮ್ಮ ಒಂಜಿ ಪ್ಯಾನ್ಗೆ ಪಾಡ್ದವೇನು ಡ್ರೈ ರೋಸ್ಟ್ ಮಲ್ಪೊಡು ಈ ತಾರಾಯಿನ ನಮ್ಮ ಒಂಜಿ ಲೈಟ್ ಬ್ರೌನ್ ಆಪುನ ಮುಟ್ಟ ಫ್ರೈ ಮಲ್ಪೊಡು ಇತ್ತೆ ಒಂಜಿ ಮಿಕ್ಸಿ ಜಾರಿಗೆ ಒಂಚೂರು ಬೆಳ್ಳುಳ್ಳಿ ಅಂಚನೆ ಜೀರಿಗೆ ಒಂಜಿ ಎಲ್ಲಿ ಪೀಸ್ ನೀರುಳ್ಳಿ ಇದ್ದೆತ್ತದ ಅವೇನು ನಮ್ಮ ರೋಸ್ಟ್ ಮಲ್ತದ್ದೀತಿನ ತಾರಾಯಿನ ಒಂಚೂರು ಪಾಡ್ದು ಗ್ರೈಂಡ್ ಮಲ್ಪೊಡು ಒಂಜಿ 3 ಟೇಬಲ್ ಸ್ಪೂನ್ ದಾತ ತಾರಾಯಿನ ನಮ್ಮ ಒಂದು ಗ್ರೈಂಡ್ ಮಲ್ಪೊಡು ಗ್ರೈಂಡ್ ಮಲ್ಪುನಾಗ ನೀರು ಪಾಡ್ರೆ ಇಜ್ಜಿ ತರಿ ಆದ ಗ್ರೈಂಡ್ ಮಲ್ತದ ಆಂಡ್ ಮುಂಚಿದ ಪೇಸ್ಟ್ ದೊಟ್ಟಿಗೆ ಕಂಪ್ಲೀಟ್ ಆದ ಮಿಕ್ಸ್ ಆತಂದ ಅಂಚನೆ ಕೋರಿಲ ಎಡ್ಡೆ ಬೇಯ್ತಂದ ಇತ್ತೆ ಒಂದಕ್ಕೆ ನಮ್ಮ ತರಿಯಾದ ಗ್ರೈಂಡ್ ಮಲ್ತಿನ ತಾರಾಯಿನ ಪಾಡ್ದು ಮಿಕ್ಸ್ ಮಲ್ಪೊಡು ಅಂಚನೆ ಒರಿದಿನ ರೋಸ್ಟ್ ಮಲ್ತಿನ ತಾರಾಯಿನ ಪಾಡ್ದು ಮಿಕ್ಸ್ ಮಲ್ಪೊಡು
ಉಪ್ಪು ಆಲ್ರೆಡಿ ಪಾಡ್ದ ಆಂಡ ನನ್ನವರ ಅವನ್ ಚೆಕ್ ಮಲ್ತದು ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪಲೆ. ಅವನ್ನು ಒಂಜಿ ಮುಚ್ಚಳ ಮುಚ್ಚಿದ 1 ನಿಮಿಷ ಅವನ್ನು ಬೇಯ್ಪಂಡ ಯಾವು. ಇತ್ತೆ ಟೇಸ್ಟಿ ಆಯ್ನ ಊರುದ ನಮ್ಮ ಕುಡ್ಲದ ಕೋರಿ ಸುಕ್ಕ ರೆಡಿ ಉಂಡು. ನಿಖಲ್ನ ಟ್ರೈ ಮಲ್ಪಲೆ ನಿಕ್ಲೆಗೊಂದು ಖಂಡಿತ ಇಷ್ಟ. ನಿಖಲ್ ಟ್ರೈ ಮಲ್ಪಲೆ ನಿಕ್ಲೆಗೆ ಇಷ್ಟ ಅಂದ ನಿಕ್ಲೆನ ಕಮೆಂಟ್ಸ್ ತೆರಿಪಾಲೆ.